ತುಕೆಂಚದಲ್ಲಿ ಚೋಕುಂಡೆ ಅಂಗಿ ಚೋಕುಂಡೆ ಚೋಕುಂಡ. ಸೆಕೆ ಆಪುಂಡು. ಸೆಕೆ ಆಪುಂಡ? ಊರ್ ಅಲ್ಪ ಇಜ್ಜಾಂಡ ಸೆಕೆ? ಆತ ಉಂಡು, ಆತ ಚಳಿ ಚಳಿ ಇತ್ತು, ನಾತಿಜ್ಜಿ. ಮಗ ಎಂಕಲ ಊರನ್ನ ದಾಯ್ತೆ ಅನ್ನಿದಾರ್. ನಟ್ಟಿಗೆ ಚಾ ಪರಿಯಲ್ಲ. Happy birthday to you. Video పంపుನೆ ಎಂಚ ಅಂಚನ ವಿಡಿಯೋ ಅನ್ಪುನೆ ಎಂಚ? ಹಾಯ್ ಗೈಸ್ ಪನ್ಪುನೆ ಎಂಚ ಮಗ? ಹಾಯ್. ಹಾಯ್ ಮಾತ್ರಿಗಳ, ನಮಸ್ತೆ. ಸೊ ಇನ್ನು ಡೈಲಿ ಲೈಫ್ ವ್ಲಾಗ್ ಮಂತೊಂದುಲ್ಲೆ. ಒಟ್ಟಿಗೆ ಮೀಶೋರ್ದು ಲಚ್ಚುಗೊಂಚೂರು ಡ್ರೆಸ್ ಕನಪದೆ. ಎಂಕಲ ಕನಪದೆ ಮಸ್ತ್. ಅವು ಮತ್ತೆ ಕನ್ನಡ ಪಾಡುವೆ, ಬಟ್ ಲಚ್ಚು ನೆಟ್ ಪಾಡುವೆ ಅನ್. ಸೊ ಅಂಚನೆ ಡೈಲಿ ಲೈಫ್ ವ್ಲಾಗ್. ಬೊಂಬೈ ಮಾಮಿ ವೈದ್ಯರ್ತುಲೆ ಅರೆಲ್ಲ ತೋಪವೆ. ಸೊ ಆಯ್ತು, ಬೇರೆ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಹೇಳಿದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಬಿಡುದಿಲ್ಲ. ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮನ್ಪ್ಲೆ. ನಂದು ಬಲಿನಿಂದ ವ್ಲಾಗ್ ಶುರು ಮನ್ಪುಗ. ವ್ಲಾಗ್ ಸ್ಟಾರ್ಟ್ ಮಾಡುವಾಗ ಪ್ರತಿ ಸಲ ಪನ್ಪೆಂಗ್ಲಿಲ್ಲರೆ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ shampoo ಉಂಡು. ಒಂದು ಡ್ಯಾಂಡ್ರಫ್ ಅದು ಪಡ, hair fall, long hair, thick hair, black hair, shiny hair ಮಾತಾಗ್ಲಿ help ಆಪುಂಡು. ಸೊ ನಿಕ್ಲೆಗ್ಲ ಬೋರ್ಡ್ ಇತ್ತಿನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ವಾಟ್ಸಪ್ ಹಾಯ್ ಪಂದ್ ಮೆಸೇಜ್ ಪಾಡೆ, ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಅಂಚನೆ ಮೋರ್ ರಿವ್ಯೂಸ್ ಕಾದ್ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಪೇಜ್ ಉಂಡು. ಸೊ ಅವೆಟ್ ರಿವ್ಯೂಸ್ ಚೆಕ್ ಮಂತೊಲ್ನೆ, ಎಂಚ ಮೇಕಿಂಗ್ ಮನ್ಪ ಪೂರ ಲೈಟ್ ವೀಡಿಯೋಸ್ ಉಂಡು. ಓಕೆನಾ? ಸೊ ಬಲಿ, ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ. ಹಾಯ್ ಲಚ್ಚು, ಹಾಯ್. ಅಂಗಿ ಚೋಕುಂಡೆ, ಚೋಕುಂಡೆ. ಇಂಚಿ ತೂಲೆ, ತುಕೆ ಇಂಚಿ ತೂಲೆ. ಚೋಕುಂಡೆ ಅಂಗಿ, ಚೋಕುಂಡೆ, ಚೋಕುಂಡೆ, ಚೋಕುಂಡೆ ಅಂಗಿ, ಅಂಗಿ ಚೋಕುಂಡೆ ಮಗ, ಚೋಕುಂಡೆ. ಆಂಡಿಯಾ, ಏರ್ ಕೊರ್ನಿ ಮಗ ಅಂಗಿ? ಆ ಅಮ್ಮ ಕೊರ್ನಿಯಾ? ತುಕೆ ಹೊರ ತೂಕ, ಫುಲ್ ಅಂಗಿ ತೂಕ. ಗೈಸ್, ಒಂದು ಲಚ್ಚುಗು ಮೀಶೂಡು ದೆತ್ತಿನ ಅಂಗಿ ಏರಗಾಂಡ ಲಿಂಕ್ ಬೋರ್ಡ್ ನಿತ್ತಂಡ ಕಮೆಂಟ್ ಮನ್ಪುಲೆ. ಇಜ್ಜಿಂಡ ಯಾನ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ದುಪ್ಪೆ, ಚೆಕ್ ಮಂತೊಲ್ನೆ. ಶೋಕುಂಡ ಓ ಲಚ್ಚು? ಎಂಚಿನ ಅನ್ಪುಣ ಮಗ? ಲಕ್ಕಲೆಗಿರು, ಲಕ್ಕಲೆಗೆ, ಲಕ್ಕಲೆಗೆ. ದಮ್ಮಿ ಉಂಡು, ದಮ್ಮಿ, ದಮ್ಮಿ ಉಂಡು, ದಮ್ಮಿ ಉಂಡು. ಲಕ್ಕಲಮ್ಮ ತಪ್ಪ ತೂಲೆ, ನಮ್ಮ ದಮ್ಮಿ ಬೈದೇರು, ದಮ್ಮಿ, ಬೊಂಬೈ ದಮ್ಮಿ. ಆ ಇನಿ ಬತ್ತದ ಲ್ಯಾಂಡ್ ಆಯಿನಿ ಕೋಡೆಗುಲ್ಲುದು ತೂತಾರತ ಬೇರೆನು ಬೊಂಬೈ ಮಾಮಿ. ಲಚ್ಚು, ಸೈಕಲ್ ಜಿಂಜಾಗ ಬಲ್ಲೆ. ಚಲೋ ಬಾಜಿ ಬಾಜಿ, ಚಲೋ ಜಿಂಜಾಲೆ, ಪಟ ರಪ್ಪ ರಪ್ಪ. ಹಾ ನಿಂಜಾಲೆ ಅಮ್ಮಂತುಲೆ, ಅಮ್ಮಂತುಲೆ. ಲಚ್ಚು, ಲಚ್ಚು. ಅಮ್ಮಂತುಲೆ. ಲಚ್ಚು ತಾತ. ಆಯ್ ಅಮ್ಮ. ಹಾ ಅಮ್ಮ ಆಯ್ ಬನ್ಲೆ, ಅಮ್ಮ ಆಯ್ ಬನ್ಲೆ. ಬೊಕ ಮಾಮಿ ವಿಶೇಷ? ಲಜ್ಜಿ. ಬೊಕ ಎಂಚೊಂಡು ಊರು? ಎಂಚೊಂಡು ಊರು? ಒಂಬೈ ಎಂಚೊಂಡು ಊರು? ಎಂಚೊಂಡು ಪಲ್ಲೆ? ಸೂಪರ್ ಉಂಡು. ಹಾ. ಊರ್ಲೆ ಸೂಪರ್ ಉಂಡು. ಸೂಪರ್ ಉಂಡಾ? ಹಾ. ಸೆಕೆ ಆಪುಂಡು. ಸೆಕೆ ಆಪುಂಡ? ಊರ್ ಅಲ್ಪ ಇಜ್ಜಾಂಡ ಸೆಕೆ? ಆತ ಉಂಡು, ಆತ ಚಳಿ ಚಳಿ ಇತ್ತು, ನಾತಿಜ್ಜಿ. ಮಗ ಎಂಕಲ ಊರನ್ನ ದಾಯ್ತೆ ಅನ್ನಿದಾರ್. ಹಾಟ್ ಗೂ ಹಾಟ್ ಉಂಡು, ಕೋಲ್ಡ್ ಗೂ ಕೋಲ್ಡ್ ಉಂಡು. ಗೊತ್ತನ? ಬೊಲ್ಪು ಲಕ್ಕಲೆ ಗೊತ್ತಾಪುಂಡು ಎತ್ತು ಕೋಲ್ಡ್ ಉಂಡು. ಎಲ್ಲ ಇಲ್ಲ, ಆತೆಗಳ ಆತೆ ಉಂಡು, 50% 50. ಹ್ಮ್. ಎಂತದ ಇದು? ಇದು ಎಂತ ಹಾಗೆಲ್ಲ ಮಾಡುದು? ಎಲ್ಲಿ ಹೋಗುದು? ಗೈಸ್, ಲಚ್ಚುನ ಡ್ರೆಸ್ ಎಂಚ ಪನ್ ಉಂಡು ಪಂದ್ ಕಮೆಂಟ್ ಅನ್ಬಿಡ. ನಾನೊಂಚ ಡ್ರೆಸ್ ಪಾಡುವಲ್ಲಿ ಅವುಲ ಶೋಕ್ ಉಂಡು. ನಿಂಗೆ ಡೋಸ್ ಆಯ್ತು. ಹ್ಮ್. ಓಯ್, ಯಾನ್ ಪಾತೆ, ಯಾನ್ ಪಾಪೆ. ಲಚ್ಚು ಪೋಪೆರಿಗೆ, ದೊಡ್ಡ ಪೋಪೆರಿಗೆ ಲಚ್ಚು ಕಂದ ಅಲ್ಲ. ದಮ್ಮಿ ಪೋಪುನೆ, ದಮ್ಮಿ ಪೋಪುನೆ ಲಚ್ಚು, ದಮ್ಮಿ ಪೋಪುನೆ ಲಚ್ಚು, ದಮ್ಮಿ ಪೋಪುನೆಗೆ ಅಲ್ಲ, ದಮ್ಮಿ ಪೋಪುನೆ. ನಾನೊಂಜಿ ಅಂಗಿ ಲಚ್ಚುನ ಎಂಚ ಉಂಡು ಲಚ್ಚುನ ಅಂಗಿ? ಸೂಪರ್ ಉಂಡು, ಚೋಕ್ ಉಂಡು. ಐಕ್ ಬ್ಯಾಗ್ ಲ ಬೈದುಂಡು. ನೆತ್ತ ಪ್ರೈಸ್ ಡೀಟೇಲ್ಸ್ ನಿಕ್ಲೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡೆ, ತೂಲೆ. ಅಪ್ಪ ನೇ ಬೊಂಬೈದ ದೊಡ್ಡ ಕಾಸು ಕೇಳಲೆ ಇದು ಪಾಡ್ಯರ. ಲಚ್ಚು, ಇಂಚಿ ಬಲೆಗೆ ನಡತೊಂದು, ಬಲೆಗೆ ನಡತೊಂದು, ಬಲೆಗೆ. ಆನು ವಿಡಿಯೋ ಮಂಪೆ ಬಲೆ, ಆನು ವಿಡಿಯೋ ಮಂಪೆ. ಈ ನಡತೊಂದು ಬಲೆ. ಆ ವಚ್ಚಲ ಅಲ್ಪರ್ದು ಬಲೆ, ಅಲ್ಪರ್ದು ಪೋಲೆ, ಅಡೆ ಪೋಲೆ ಬಲ್ಲೆ. ಹಾ ಬಲ್ಲೆ, ಅಲ್ತು ಬಲೆ, ಅಲ್ತು, ಅಲ್ತು ಬಲೆ. ಹ್ಮ್, ಬಲೆ, ಇಡೆ ಬಲೆ, ನಡಪುಲೆ ಬಲೆ, ಬಲೆ, ಬಲೆ. ನಾ ನಡ್ತೊಂದು ಬಲೆ, ನಡ್ತೊಂದಲ್ಲೇ ಆಂಡ ಅಲ್ಪ ಒಂಜಿ ಪೋಂಡ ಬೊಕ್ಕ ಬರ್ಪುನೆ ಇಜ್ಜಿ ಪೊಣ್ಣು. ಇಂದು ಎಂಚ ತೋಜುನ್ ಪಂದ್ ಕಮೆಂಟ್ ಮನ್ಪುಲೆ. ಲಚ್ಚು, ಇಂಚಿ ಬಲ್ಲೆ. ರಡ್ಲ ಬೆಸ್ಟ್ ಅಂದೆ ತೋನ್ನಿ. ಬರ್ಡೇ ಎಲ್ಲ ಕೈತಲ್ ಬರ್ತನ ತಂಚ ಪೊಕ್ಕಡೆದೆ ತೋನ್ನಿ. ಬರ್ಡೇಗೆ ಬತ್ತು. ಲಚ್ಚು, ಲಚ್ಚು ಅಂದಮ್ಮ ಬಲ್ಲೆ. ಈ ಉಪ್ಪದ್ರ ಪೆರಲ್ಲಿ. ಅಮ್ಮ ಕೈ ಕೊಲ್ಲೆಗೆ, ಅಮ್ಮ ಕೈ ಕೊಲ್ಲೆಗೆ ಕಂದ. ಎಂಚುಂಡು ಮಗ ಅಂಗಿ ಚೋಕುಂಡೆ ಅಂಗೆಂಚುಂಡು ಲಚ್ಚೋ ಆಲ್ ಬಾಲಿ ಪುಣೆನೆ ಅವ ಅಂಗೆಂಚುಂಡು ಬಲಿ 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 ಎಂಚುಂಡು ಕಂದ ಅಂಗಿ ಕಂದಮ್ಮ ಪಿಸ್ತ ಕಲ್ಲರ್ ಉಂದು ಎಂಚುಂಡು ಅಂಗಿ ಹಾ ಚೋಕುಂಡು ಪಲ್ನೆ ಚೋಕುಂಡು ಪಲ್ನೆ ಅಂಗಿ ಅಚ್ಚಿನ ಬರ್ಡೇ ಕೈತಲ್ ಒತ್ತುಂಡು ಆತೆಪ್ಪ ಕಂದಮ್ಮ ಹ್ಯಾಪಿ ಬರ್ತ್ಡೇ ಅಪ್ಪ ಮಗ ಇರ್ನ ಲಚ್ಚು ಲಚ್ಚು ಹ್ಯಾಪಿ ಬರ್ತ್ಡೇ ಅಪ್ಪ ಇರ್ನ ಪಂಪುಜಾರೆ ಇಂದಿ ಕಂದ ಓಯ್ ಏ ಆ ಕೋಪತ್ತನ ಓಲೋರ್ಚಿ ಲಚ್ಚು ದಮ್ಮಿ ವರ್ಸಸ್ ಲಚ್ಚು. ಅಲ್ಲೇನು ಪತ್ತೊನ್ಲೆ ಮಾಮೀರು ಅಲ್ಲೇನು ಪತ್ತೊನ್ಲೆ ಅಲವೇ ಪೊಯ್ಯ ಅನ್ಪುನು ಅವ ಲಚ್ಚು ಲಚ್ಚು. ಅಯ್ಯೋ ಒಂಜಿ ಪೊಣ್ಣು ಬಂಡ ಪೊಣ್ಣೆ ಮಾರಾಲು ಆರು ಜೋರತ್ತಲ್ಲ ಅಲ್ಲಿ ಅಲ್ಲಿ ಮಣ್ಣು ಇಂಜೋನೆಟುಲ್ಲ ಕಂದಮ್ಮ ಎಂಚ ಉಂಡು? ಕೆಲಸ ಅಂತಂದಿಲ್ಲಾರಪ್ಪ. ಬಿಸಿಯಾ ಲಚ್ಚು? ಬಿಸಿಯಾ ಅಂದ ಮಗ? ಲಚ್ಚು ಬಿಸಿಯಾ? ಅಲ್ಲ ಸಂಘದಕ್ಕ ಬತ್ತೀನಿ, ಚಂದಕ್ಕ ಬತ್ತೀನಿ, ಚಂದಕ್ಕ ರಪ್ಪ ದೂಪುನೆ. ಆ ಚಾಚಿನ್ ಮಾಮ ಬತ್ತಿ ಲಚ್ಚು, ಚಾಚಿನ್ ಮಾಮ ಬತ್ತಿ ಒಳ್ಳೆ ಅಡ್ಡ ಬಲ್ಲಿ. ಅಮ್ಮ ಫುಲ್ ಬಿಸಿ, ನೀರುಳ್ಳಿ ಮುಂಚಿ ಮೂರೊಂದುಲ್ಲೇರು. ಮಾಮಿ ಸಿಯರ್ ನೆಕ್ಸ್ಟ್ ಡೇ ವ್ಲಾಗ್ ಮಲ್ತೊಂದುಲ್ಲೇ. ಲಚ್ಚುಗು ನಿದ್ರೆ ಅರಂದುಂಡು. ದಾತೆ ಪನ್ಲೆ ದಾತೆ ಎರಡು. ಏರು ಮಗ ಲಚ್ಚು ಇರಣ ಪತ್ತೊಂದು ನೀರು ದದಿ ಓಯ್ ಏರು ಪತ್ತೊಂದು ನೀರೇನು ಏರು ಪತ್ತೊಂದು ನೀ ದಮ್ಯಾ ದಮ್ಯಾ ದೊಡ್ಡ ಬೊಂಬೆ ದೊಡ್ಡ ದಮ್ಮಿ ಅತೆಪ್ಪ. ಆ ಬೊಂಬಾಯ್ದ ದೊಡ್ಡನಾ ಇದು ಚಾಪರಿಯರೇ? ದಮ್ಮಿ ದೊಡ್ಡ ಚಾಪರಿಯಲ್ಲ. ಚಾಪರಿಯರಪ್ಪ ಇರು. ಅಂದ ಬನ್ನಿ ಅಂದು ಬನ್ನಿಯಪ್ಪ ಅಂದು ಅಂದು. ಇರನ್ ಕೇಂಡೇರು ಮಗ. ಏರು ಕೇಳ್ನೆ. ಏರ್. ಏರ್ಗೆನ್ನ ನಾಯಿಗೆ ಎನ್ಯಾ ನಾಯಿ ಒಲಿಸಾಲು ರಡ್ಡು ಕೊರಡು ಇರು ಬಪ್ಪರೆ ಟಾಟಾ ಬಪ್ಪರೆ. ಅಂದು. ಇಜ್ಜ ಇದು ದಮ್ಮಿ ನಟಿಗೆ ಕೂಚುವರೆ, ದಮ್ಮಿ ದೊಡ್ಡ ನಟಿಗೆ ಕೂಚುವರೆ. ಅಂದು ಬನ್ನಿ. ಅಂದೆ. ಅಂದು ಬನ್ನಿ ಹಾ ಹಿಂದೆ ಹಾ ಎಕ್ಕಲ. ಎಕ್ಕಲೆ ಹಾ ಅಬ್ಬಾ. ಚುಚ್ಚುನ ಚುಚ್ಚುರತ್ತೆ ಹ್ಞೂ ಮಕ್ಕೆ ಪತ್ತೆ ಪೋರ ಬಲ್ಲೆ. ಮೋನೆ ಅಪ್ಪನ್ ತುಲೈನ. ಮೊನ್ನೆ ಪತ್ತೆ ಬಲ್ಲೆ ಅಗ್ಗಿರು ಹಾಂ ಅವಳು ಪಿಜ್ಜಿನ ಬತ್ತನ ಬತ್ತನತ ಎಂಚ ಚುಚ್ಚುನು ಪಿಂಗಣ ಚುಚ್ಚುನ ಓ ಕಾರು ಚುಚ್ಚುನು ಜೋಜಾಗ ತುಕೆ ಪೊಯ್ ನಮ್ಮ ಪೊಯ್ ಓಡಿ ಚುಚ್ಚುನು ಹಾಂ ಪಿಜ್ಜನ್ ಚುಚ್ಚುನು ಪೊಯ್. ದೂರ ಮಗ ಲಚ್ಚಿನ ಹ್ಯಾಪಿ ಬರ್ಡೇ ಪಾ ಎಲ್ಲ ಅಂಜಿ ಪಲ್ಲೆ. ಡಿಸೆಂಬರ್ ಎಣ್ಮ. ಹ್ಯಾಪಿ ಬರ್ಡೇ ಟು you ಎಂಚ ಎಂಚ? ಎಂಚ ಬಂತಿ? ಹ್ಯಾಪಿ ದೀಪಾವಳಿ ಆತನ ತಿತ್ತೆ ನಾನು. ಹ್ಯಾಪಿ ಬರ್ಡೇ ಟು you ಎಕಡ್ಲ ಬಂಡಲ್ ಲಚ್ಚು ಎಂಚ? ಡಿಸೆಂಬರ್ ಪನ್ಲೆ. Happy December birthday to you, happy birthday to you ದಾತ. ಇರು ಬಾರಿ ಜೋರಾಗ್ತಾರೆ ಇರು. ಲಚ್ಚು ವೀಡಿಯೋ ಮನ್ಪುನೆಂಚ ಮಗ? ಲಚ್ಚು ವೀಡಿಯೋ ಮಂಪುನೆಂಚ? ಅಲ್ಲ ಅಲ್ಲ ನಾಯಿ ವೀಡಿಯೋ ಮಂಪುನೆಂಚ? ವೀಡಿಯೋ ಮಂಪುನೆಂಚ? ಅಂಚನ ವೀಡಿಯೋ ಅನ್ಪುನೆ ಎಂಚ? ಹಾಯ್ ಗೈಸ್ ಪಂಪುನೆಂಚ ಮಗ? ಹಾಯ್ ಗೈಸ್ ಪಂಪುನೆಂಚ ಲಚ್ಚು? ಹಾಯ್ ಗೈಸ್ ಪಲ್ಲಿ, ಹಾಯ್ ಗೈಸ್. ಇಲ್ಲದ ಅಟ್ಟಾಗ ಪೂರ ತಲಕ್ಕೆ ರೆಡಿ ಆವೊಂದುಂಡು ತುಲಿ ಅಟ್ಟೆಲ್ಲ ಉಂಡು. ನಾನು ಬಾಗ ಮಂತ್ ತಲಕ್ಕೆ ಪಾಡ್ರೆ ಉಂಡು. ಬೊಲ್ಪುಗೆ ಬ್ಲಾಗ್ ಮಲ್ತೊಂದುಲ್ಲ ತುಲೆ. ನಾನು ಎರಡು ಮುಲ್ಪುಂಡು ಆಫೀಸ್ ಬಿದಾಳು. ಹಾಯ್ ಕಂದಮ್ಮ. ಐಕ್ ಖುಷಿ ವಿಡಿಯೋ ಅನ್ಪುನ ಅಂಚೆರೆ ಬಲಿಪ್ಪುನೇನೆ ಇತ್ತೆ ಅತ ಮಗ ವಿಡಿಯೋ ಅನ್ಪುನೆ ಬಪ್ಪುನೇನೆ ಇನ್ನ ಪೊಶ ತಂಗಿ ಉಂಡು ಮಗ ಪೊಶ ತಂಗಿ ಉಂಡು ಲಚ್ಚುನ ಓಂಡಿ ಅವತ್ತು ಬೊಕ್ಕೊಂಜಿ. ಆ ಕೊರ್ಲೆರ ಕೊರ್ಲೆ ಕೊರ್ಲೆ ಕೊರ್ಲೆ. ಲಚ್ಚಿಗೆ ಪೊಸ ಸ್ವೆಟರ್ ಬೈದುಂಡು ಚಳಿಗಾಲಕ್ಕೆ ತೋಪ ಬೆನಿಗ್ಲೆ ಗೊಂತುಲೆ. ಒಂದು ಲಚ್ಚಿನ ಪೊಶ ತಂಗಿ ಓಣ್ ಮಗ ಲಚ್ಚಿನ ಪೊಶ ತಂಗಿ ಒಂದು they ಮಾಮಿನ ಬರ್ಡೇ ಗಿಫ್ಟ್. ಮಾಮಿನತ್ತು. ಪ್ರೀ ಬರ್ಡೇ ಗಿಫ್ಟ್ ತುಲೆ ತೋಪ ಬೆನಿಕ್ಲೆಗ್ ಮಾಮಿ ಅವರ ದತ್ತು ತೋಪಲೆ ಮಾಮಿ ಯಾನ್ ವಿಡಿಯೋ ಅನ್ಪುನೇತಾ ತೋಪಲೆಗೆ. ಹ್ಮ್. ಚಲಿಕ್. ಎಕ್ಸ್ಪ್ಲೇನ್ ಮೊದಲೆಗೆ. ಚಲಿಕ್ ಇತ್ತ ಚಲಿ ಸುರ ಆಪುಂಡತ್ತ ಇತ್ತ ನನ್ನ ಪಾಡೇರ ಒಂದು ಆಪುಂಡು ಒಂದು. నేను ಕನದೇರು ಮಾಮಿ ಬಾಲೆಗು ನನ್ನ ಬೈಕ್ ಪೂರ ಪೋನಾಗ ನೇನ್ ಪಾತೊಂದು ಪೋಪಿನಿ. ಚಲಿತ್ತ ಚೋಕೊಂಡು ಸೀಸನ್. ನನೊಂಜಿ ಕನದೇರ ಇನ್ನು ಅರ್ಧ ಪಾಡ್ದೇರು ತೋಪವೆ ಇಂದೇ ತೂಲೆ ಪ್ರೀ ಬರ್ಡೇ ಗಿಫ್ಟ್ ಲಚ್ಚನ. ಎಂಕ್ಲೆನ ನಾಯಿ ಕಿನ್ನಿದಿತ್ತನ ಅಂಚನೇನು ಬುಡ್ತಿರಿ ನಿಕ್ಲೆ ಕಿನ್ನಿ ಅಂಚನ ತೋಜ ಬೇರೆ ಗಣ ಬೋಡಿತ್ತನ ಪಲ್ನೆ ಅವ ಫಸ್ಟಿಗೆ ಬಂತೆ ಬೊಗ್ಗಿ ಕಿನ್ನಿ ಮಾತ್ರ ಎಪ್ಪುನ ನಾಲ್ ಕಿನ್ನಿ ಪೋಡು. ಈ ಏನ್ಯ ಗೊತ್ತುಂಡೆ ನಮ್ಮ ಜನಕ್ಕಲ್ ಎಂಚ ಪಂಡ ಇಂದು ಪೆತ್ತಗಾನಗ ಪೊಣ್ಣು ಗಂಜೆ ಅವಡು ಪನ್ಪುನು ನಾಯಿಗಾನಗ ಬೊಗ್ಗಿ ಬರ್ರನೆ ಅಲ್ಲಿ ನನ್ನ ಪೇರು ಬೊಗ್ರೆ ಮಾತ್ರ ಬೋಡು ಅನ್ಪೇರು ಪೆತ್ತಗಾನಗ ಅಂದೇ ಬೋಡು ಪೊಣ್ಣು ಗಂಜಿ ಬೋಡುಂದೆ ಪಂದಮ್ಮ ಪಾಪತೆ ಅವು. ಇನ್ನು ಬುಡ್ಪುಜಿ ನಾಯಿ ನಾಯಿ ಬುಡ್ಪುಜಿ ಅವು ಬತ್ತನಿ ಅನ್ನ ನಾಯಿದ ಕಿನ್ನಿ ತೋಜಾರನಾಗ ನಿಕ್ಲೆಗೆ ನಾನು ಅವರ ತೋಪಬೆ ಗೈಸ ಇಜ್ಜನ ಪವೆ ಇಂಕ ತುಚ್ಚಿನವಕ ಕೋಪಾಡು ಲಚ್ಚು ಎಂಚಿನ ಮಗ ಅವು ಪಾಪತ್ತ ಚಾಮಿ ಅತ್ತ ಇಂಚಿ ಬಲ್ಲ ಬಲ್ಲ ಎಂಚಿ ಬಲ್ಲ. ಎಸ್ ಗೈಸ್, ಇನ್ನಿತ್ತ ವ್ಲಾಗ್ ನೀಡಿ ಎಂಡ್ ಮಲ್ತಂದುಲ್ಲ. ಇಷ್ಟ ಆದಿನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ನಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ವಿಜಯ್ ಕವಿತಾಸ್ ಪಲ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮನ್ಪ್ಲೆ ಅಂತ ಪನೊಂದು ಇನ್ನಿತ ವ್ಲಾಗ್ ನೀಡಿಗೆ ಎಂಡ್ ಮಂತಂದುಲ್ಲ. ಎಲ್ಲದ ವ್ಲಾಗ್ ತಿಕ್ಕಗ ಟಾಟಾ ಬಾಯ್, ಟೇಕ್ ಕೇರ್. ಇತ್ತೆ ನಾನೊಂಜಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಡ ಆಫೀಸ್ ಬಿದ್ದಾವಡಾತೆ ಒಲ್ಪ ಅಲ್ಪಿಗೆ ವ್ಲಾಗ್ ಎಂಡ್ ಮಂತಂದುಲ್ಲೆ. ಬಾಯ್.